ಹಾಯ್ ಮೇಡಮ್, ಈರ್ದಾನೆ ಮೂಲು? ಇನಿ ಸಂಡೆ ಅತೆ, ದಾಲ ಸ್ಪೆಷಲ್ ಮಲ್ಪರೆಜ್ಜ? ಯಾಮೂಲೆ ಜಿನವರ. ಇನಿ ಸಂಡೆ ಅತೆ. ಗಮ್ಮತ್ತು. ಸ್ಪೆಷಲ್ ಮಲ್ಪರೆಜ್ಜ? ಗಮ್ಮತ್ತು ಉಂಡು ಉಂಡು ಉಂಡು, ಸಂಡೆ ಗಮ್ಮತ್ತುಂಡಿ ದಾದ ಗೊತ್ತ? ಅದೇ ಆ ಪೂ ಏನು ಉಂಡು ಐಟ್ ಆತು ಮಲ್ಲ ವಿಶೇಷ ಮಾರೆ. ಒಂಜಿ ಈರು ಪೊರ್ಲು, ಒಂಜಿ ಪೂ ಪೊರ್ಲು, ಅಂಚಿ ಈರು ತೋಂದಿತ್ತನು ದಾದ ಗೊತ್ತುಂಡೆ? They ನಮ್ಮನ ಬದುಕುಲ ಈ ಒಂಜಿ ಪೂ ಅರಳಿ ಲಕ್ಕತ್ಲೆ ಏತು ಪೊರ್ಲು ಉಂಡು. ಈ ಬದುಕುಡು ನಮ್ಮ ಒಂದು ಬಾಡುಂಡ ನಮ್ಮನ ಬದುಕುಲ ಬಾಡಿ ಲೆಕ್ಕ. ಮತ್ತೆ ಅವು ಪೂ ಬಾಡುಂಡ ಬದುಕು ಬಾಡಿಲ್ಲ ಕನ್ನ. ಪಂಡ ಜೀವನಡ್ ಕಷ್ಟ ಇತ್ತಿನಕ್ಲೆ ಪನ್ಯಾಮಿ, ಸುಖ ಇತ್ತಿನಕ್ಲೆ ಪನ್ಯ ತುಲೆ ಏತ್ ಒಂಜಿ ಪೊರ್ಲು ಉಂಡು. ಈರೆನ ಮನಸ್ಸು. ಈರೆನ ಮನಸ್ಸು ದಕ್ಕನೆ ಈ ಪೊರ್ ಪೂಲುಂಡು. ಉಂದೆ. ಅಂಚ. ನಿದಾನಿತ ಸ್ಪೆಷಲ್ ಇಜ್ಜ ಸಂಡೆ? ಉಂಡು ಉಂಡು ಉಂಡು. ಪುಯ್ ಪುಯ್ ದಾಲ ಸ್ಪೆಷಲ್ ಇತ್ತುಂಡ. ರೆಡಿ ಐರು. ರೆಡಿ. ದಾದ ಗೊತ್ತುಂಡು ಗಮ್ಮತ್ತಿನಿ ಮಾಂತಿರಲ್ಲ ಎಪ್ಪಡತ ಬಲೆ ಮಾಂತಿರ್ಲ. ಇನ್ನೀಗ ಸಂಡೆ ಗಮ್ಮತ್ತುಂಡು ಮಗ, ಅಂಜಿ ಪಾರ್ಟಿ ಮಲ್ಪಗ ಎಲ್ಯ ಮಟ್ಟಡು ಟಂಟಡಂ ದಾದಂದು. ಚಿಕನ್. ಚಿಕನ್ ನನ್ನ ಫೇವರೆಟ್ ಇಷ್ಟ ಚಿಕನ್, ನನ್ನ ಹಸ್ಬೆಂಡ್ ಫೇವರೆಟ್ ಇಷ್ಟ. ಇನ್ನೊಂಜಿ ಡಿಶ್ ಮಲ್ಪಗ they. Dish? Dish ಪಂಡ ಚಿಕನ್ they recipe ಮಲ್ಪಗ ಅಂದು. ದಾದೋ? ಒಂದು ಬೋನ್ ಚಿಕನ್. ಬೋನ್ ಲೆಸ್ ಚಿಕನ್. ಹಾಂ, ಬೋನ್ಲೆಸ್ ಚಿಕನ್. ನಿಂತೆ ಕಟ್ ಮಲ್ತು ನೋಡು, ನಮಕ್ ಈತ್ ಮಲ್ಲ ಬೊರ್ಚಿ. ಕಿನ್ಯ ಬಂಡ ಎಲ್ಕೊಟಿಪ್ಪರಲ್ಲಿ. ಬೋನ್ ಲೆಸ್ ಒಂಡವೆ. ಪನ್ನೀರ್ ಕೆಲ ಗೊತ್ತಾಯ್ಜಂಡ ತುಳುಟು ಪಾತ್ರ ನಮ್ಮ ತುಳುಟು ಪಂಡ ಇಂಗ್ಲೀಷ್ ಪಂಡ ಕೆಲ ಗೊತ್ತಾಪ ಕೆಲ ಗೊತ್ತಾಪ ಒಂಜಿ ಎಲ್ಲ ನಮ್ಮಲಕ್ಕ ನಿಪ್ಪುವೆರ ಇಪ್ಪು ಜರತೆ ಚಿತ್ತನೆ ಪೂರ ಇಂತೆ ಲಾಯ್ಕ್ ದೆಕ್ಕದೆ ಕಟ್ ಮನ್ಪು ಕಿನ್ಯ. ನಮಕ್ ಏತ್ ಕಿನ್ಯ ಕಟ್ ಮನ್ಪರ ಹಾಕೊಂಡು ಆತ್ ಕಿನ್ಯ ಕಟ್ ಮಾಡು, ಒಂದು ಸೂಪರ್ ಆಪುಂಡು ರೆಸಿಪಿ. ಅವೇನ ಮಲ್ಪರವು? ಇದು ಪುದರ್ ಏನವಂಡ? ಏನಂಡ ಇದಕ್ಕೆ ರೆಸಿಪಿ ಮಲ್ಪನಾರೆ ಬುದಾರ ಗೊತ್ತದ. ಅಂಚತೆ ಪಲ್ಯ ಪುದರ್. Chicken Chintamani. Chicken Chintamani. Sunday special. Sunday special ಇಂಕ್ಲ. Chicken Chintamani ಮಲ್ಪುಗ guys, ನಿಕುಲ್ಲ ಮಲ್ಪುಲೆ. ಅಂಜಿ. ಓಕೆ. ಟೇಸ್ಟ್ ಅದು ನಿನ್ನೆ ಸಂಡೆ ಅತಿ ಮಾಂತೆ. ತುಕ ಎಂಚ ಆಪುಂಡು ತುಕ. ಸಂಡೆ ಮಾಂತೆ ಇಲ್ಲಡಿ ಪರತಾ ಒಂಜಿ ಖುಷಿ ಖುಷಿ ಇಟ್ಟು ಎಂಜಾಯ್ ಮಲ್ಪುಗ. ಬಲೆ ಗೈಸ್. ಎಂಚ ಆಪುಂಡು ತುಕ. ಬಲೆ. ಚಿಕನ್ ಚಿಂತಾಮಣಿ. ಬಲೆ ತೊಂದೆ. ಕತ್ತಿ ಮಲ್ಲನ? ಮಲ್ಲ ಕತ್ತಿ. ಉಂಡು. They. ಅದು ತೋಜಿಜಿ ಸರಿ ಬತ್ತಿಯ. ಈಗ ಒಂದು ಕ್ಯಾಮರಾ ಮ್ಯಾನ್ ಮುಟ್ಟಬಲ್ಲಿ ದೂರ. ಕತ್ತಿ ಆತ ಮಲ್ಲ ಕತ್ತಿ ಯಾವ? ಈತ್ ಮಲ್ಲ ಕತ್ತಿ ಎತ್ಲ ಯಾವ ಈ ಕ್ಯಾಮರಾ ಮ್ಯಾನ್ ಮಾರ್ರೆ. ಹಾ, ಈತ್ ಮಲ್ಲ ಬೊಗೋನಿ. ಪ್ಲೇ ಮಲ್ಲ ತೋಜುನದ ಬೊಗೋನಿ. ಅವು ಓಲ್ ಪತ್ತು ಬತ್ತು ಇರ್ತು ಬತ್ತು. ಹಾ. ಈರೊಂಜಿ ಮಾರೆ. ಹಾ. ಕ್ಯಾಮರಾ. ಮೊಬೈಲ್ ಓಲು ಬತ್ತು ನೋಲಿ. ಹಾ. ಹಾ. ಲಡಾಯಿ ಮಂತುಂಡು ಎಂಟು ಮಂಡೆಗಳು ಓಡುಂಟ್ರ ಕೋರಿಕೆ ತಣ್ಣಗ. ಹಾ, ಯಾವ? ಲಡಾಯಿ. ತೋಜಿನ ಬೊಗೋನಿ. ಮಂಚೋಡೆ ಕಾತಿಲ ಉಂಡು ಕಟ್ ಮಂತೊಂಗ ನೀರು ಅರಿಂಡತ್ತ ತಿತ್ತು. ಕೊಂಚ ಪ್ಲೇಟ್. ಎಲ್ಲೇ ಕಟ್ ಮಲ್ಪುಡ? ಏತ್ ಇಲ್ಲಿ ಪನೋಡತ್ತ ಆಕ್ಲಿಗೆ ಗೊತ್ತಾಪ್ಜತಿ ಜನ. ಗೊತ್ತಾಗ್ತದೆ. ಈತೇ ಮಲ್ಲ ಸೈಜ್ ತುಲಿ. ತೋಜನಾ? ಹಾ, ತೋಜಿನ ತೋಜಿನ. ನೆತ್ತ ಮಲ್ಲ ತುಂಡು ಮಲ್ಪರಲ್ಲ, ಈತೇ ಕಿನ್ನಿ ಕಿನ್ನಿ ಪೀಸ್. ನಮ್ಮ ತುಳುಟು ಪಾತೆರ ಇಂಗ್ಲೀಷ್ ಬೋರ್ಚಿಂದ ತುಳುಟೇ ಪಾತೆರ ಅದ. ಕಟ್ಟಿಂಗ್ ಆದು ತಿಕ್ ಗತನ. ಕಟ್ಟಿಂಗ್ ಅದು ಏನ ಕನ ಕಟ್ಟಿಂಗ? ಮತ್ತೆ ಕೋರಿ ಕಟ್ಟಿಂಗ್ ಎಂಗ್ಲಿತ್ತೆ ಗೈಸ್ ತೋಲೆ, ಎಂಕುಲು ಕೋರಿ ಕಟ್ಟಿಂಗ್ ಆದ್ ಬೊಕ್ಕ ತಿಕ್ಕು ಅವೇ. ಮನಸ್ಸು ಮನಸ್ಸು ರೆಡಿ ಮಲ್ಪು ತಿಕ್ಕುಗ. ರೆಡಿ ಕಟ್ಟಿಂಗ್ ಆಡ್ ಕಟ್ಟಿಂಗ್ ಆಯಿ ಬೊಕ್ಕ ತಿಕ್ಕು ಬಾ. ಇನ್ನೊಂಜಿ ಪುಚ್ಚೆ ಅಂಡತೆ ರೆಗ್ಲ ಬೋರ್ಡ್ ಅಂಡ ಪನ್ಲೆ ಅವೇ. ಒಂದು ಎಂಕಲ್ನ ಇಲ್ಲಡೆ ಇಪ್ಪುನೇಜಿ ಮಾರೆ, ಬರಿತ ಎಲ್ಲಡೆ ಇಪ್ಪುನು. ಒಂದು ಪುಚ್ಚೆ ಇನ್ನೀ ಮಾತ್ರ ಮೂಲೆ ಇಪ್ಪುನು. ಇನ್ನು ಸಂಡೆ ಅತ್ತೆ. ಸಂಡೆ. ಇನ್ನು ಚಿಕನ್ ಉಂಡೊಂದು ಗೊತ್ತುಂಡು. ಮೀಯೊಂದುಲ್ಲೋಲ. ನಿಜಿನ ಮೂಲೆ ಇಪ್ಪುನೇಜಿ, ಏಪಲ ಬರಿತ ಎಲ್ಲಡೆ ಇಪ್ಪುನು. ಮೀಯೊಂದುಲ್ಲೋಲ ಬಾರಿ ಬೇಗ ಕೋರಿ ಅತ್ತೀನಿ, ಬೇಗ ಬೇಗ ಮೀಯೊಂದುಲ್ಲೋಲು. ಇಪ್ಪುನೇಜಿ ಮೂಲು ಅವೆಲ್ಲ ಕೋರಿ ದೊಟ್ಟಿಗೆ ಪಾಡ್ಗನ. ಅಲ್ಲ, ಕಬಾಬ್. ಕಬಾಬ್ ಕಬಾಬ್. ಮಿಯಾವ್ ಮಿಯಾವ್ ಕಬಾಬ್ ಕೇಂದ್ರ ಎರಡು ಕೇಳಲಿ, ಮಿಯಾವ್ ಮಿಯಾವ್ ಕಬಾಬ್. ಆರ್ಡರ್ ಕೊರ್ಲ ಕೊರ್ರಲ್ಲಿ ಬಡಿತಿನಗ್ಲಿಗೆ ಎಂಗಳ ಮಿಯಾವ್ ಮಿಯಾವ್ ಕಬಾಬ್ ಬಂದು ಕಿನ್ನಿ ಕಿನ್ನಿ ಕಟ್ ಮಾಡ್ತಿದ್ದೆ. ಇದೇ ಮೆಲ್ಲ ಮನ್ಪುಡು ಪೀಸ್ ನೆಡ್ದು ಮಲ್ಲ ಅರಲ್ಲಿ. ಹ್ಞೂ ಈತೆ ಐಕ್ ನಮ್ಮ ರೆಡಿ ಮಲ್ದ ಮಸಾಲದ ಬೋಡ ತಕ್ಲಿಗೆ ಮೈನ್ ಇಂಪಾರ್ಟೆಂಟ್ ಮಸಾಲ. ಸಿಂಪಲ್ ಮಸಾಲ ತುಲಿ. ಏನವು ಏನೋ ಪೂರ ಉಂಟು? ಈ ಸರಿ ಪತ್ತಿರಲ್ಲ ಕ್ಯಾಮರಾ ಮ್ಯಾನ್. ಹಾ, ಏನಾಯ್ತು ಏನವು ಚಿಕನ್? ಚಿಂತಾಮಣಿ. ಚಿಕನ್ ಚಿಂದಾಮಣಿ. ಮಣಿ, ಹಾಂ. ಏನಾ? ಚಿಂದಾಮಣಿ. ಹಾಂ. ಏನುಂಡು? ನೀ ಉಂದು ದಲಿತೆ ಮಸಾಲ ಕಡೆಯೋಡು ಇಜ್ಜಿ ದಾಲ ಜೀತವಾಗಿ ಎತ್ತಿನಾಂಡ್. ಉಂದು ನಮ್ಮನ ಕಜಿಪುದ ಮುಂಚಿ. ಮುಂಚಿ. ನಮಕ್ ಏತ್ ಖಾರ ಬೋಡು ಆತು. ಯಾನ್ ಎಂಕ್ಲ ಖಾರ ಮುಂಚಿ ಅಂಚತ್ತು ನಮಿತ ಅರ್ಧ ಕೆಜಿ ಅಂದಾಜು ತುಜಪೋಯ್ನಿ ಅರ್ಧ ಕೆಜಿ ಕಟ್ ಮಲ್ದ ಆತ ಆಪುಂಡು. ಯಾನೊಂಜಿ 16 ಮುಂಚಿ ಇಂಚ ಕಟ್ ಮಲ್ತಿ ಒಂದೆ. ಮುಂಚಿ ಕಟ್ ಮಲ್ತೀವಡ? ಇಂಚ ಕಟ್ ಮಲ್ತಿ ನಮಕ್ ಒಗ್ಗರಣೆ ಆಗಿತ್ತು ಮೈನ್ ಕಡೆಯೋಡು ಪೂರ ದಾಲೆಜ್ಜಿ ಒಂಜಿ ಮೂಜು ಕಿನ್ನಿ ಕಿನ್ಯ ಬೆಳ್ಳುಳ್ಳಿ ಎಸಲ್ ದೆತ್ತದು ಇಂಚ ದೀತೆ ಚೋಳಿ ದೆತ್ತದು ಸಿಪ್ಪೆ ಎತ್ತದೆ ಸಾರಿ ಸಿಪ್ಪೆ ಸಿಪ್ಪೆ ದೆತ್ತದು ಇಂಚ ದೀತೆ ರೆಡಿ ಮಲ್ತಿತೆ. ನೆನ್ನೆ ಕಟ್ ಮನ್ಪುಡು ಗುದ್ದೊಡು ಪೂರ ದಾಲೆಜ್ಜಿ ಅಂಚಿನಿ ಮೈನ್ ಬೇವ್ರೆ ಬೇವ್ರೆ ಕರಿಬೇವು ಬೇವ್ರೆ ಪನ್ಪಿರ್ತವೆ ಗೊತ್ತಾಯ್ಜಿಂಡ ತುಳಿ ಮಲ್ಲ ಬೇವ್ರೆ ಒಂದು ಕಿನ್ಯ ಬೇವ್ರೆ ಇತ್ತು ಮಸ್ತ್ ಟೇಸ್ಟ್ ಆಪು. ನಮಗೆ ಮೇನ್ ಕಿನ್ಯ ಬೇವ್ರೆ ಇಜ್ಜಾತ ಅಂಚ ಮಲ್ಲ ಬೇವ್ರೆ. ನಾನು ಉಪ್ಪು ಮಂಜಲ್ ಪೊಡಿ ಎಣ್ಣೆ ಲಾಸ್ಟ್ ಬೋಡಂಡ ಕೊತ್ತಂಬರಿ ಸೊಪ್ಪು ಪಾಡೊಲಿ. ಉಪ್ಪು ಒಂಜಿ ಬೋಡೆ. ಉಪ್ಪು ಒಂಜಿ ಬೋಡೆ. ಉಪ್ಪಿಜ್ಜಿಂಡ ಉಲಜ್ಜಿ. ಉಪ್ಪಿಜ್ಜಿನ ಟೇಸ್ಟ್ ಇಜ್ಜಿ ಈ ಒಂಜಿ ಕೆಮರ ಮೇನ್ ಮಾರ್ರೆ. ಉಪ್ಪಿಜ್ಜಿಂಡ ಉಲಜ್ಜಿ. ಉಪ್ಪಿಜ್ಜಿನ ಉಲಜ್ಜಿ ಅಂಚ. ಅಣ್ಣ ರೆಡಿ ಅಣ್ಣ ಬೇಗ ಬೇಗ ಆವಡಿತ್ತೆ. ಬಲೆ ಕೆಮರ ಮೇನ್ ಈರೊಂಜಿ ಎಂಚಿನ ಕೆಮರ ಮೇನ್. ಗ್ಯಾಸ್ ಪೊತ್ತಾಗ. ಗ್ಯಾಸ್ ಪೊತ್ತದ ನಿಜ್ಜಿ ಮಾರೆ. ಗ್ಯಾಸ್ ಪೊತ್ತಂದು ದೀಪನ ಈತ ನಮಕ್ ಊರಿ ಬೊಡ್ಚಿ ಸ್ಲೋ ಫ್ಲೇಮ್ ಏತು ನಮಕ್ ಗ್ಯಾಸ್ ಮೀಡಿಯಮ್ ಜಾಸ್ತಿ ಇರಲಿ ಕಮ್ಮಿ ಇರಲಿ. ನನಗೆ ನೀರು ಪಾಡ್ರೆ ಹೆಚ್ಚು ಮೈನ್ನಕ್ಕೆ ಎಣ್ಣೆ ಎಣ್ಣೆ ಜಾಸ್ತಿ. ಎಣ್ಣೆ ಹೋಗ್ಲಾಪನ ತಾರೆದೆಣ್ಣೆ ಲಾಪನ ಇಲ್ಲಡ ಅವು ಎಣ್ಣೆ ಉಂಡವು ಎಡ್ಮೆದ ಎಣ್ಣೆ ಬುಡ್ದು ಎಣ್ಣೆ ಪಾಡೋದು. ಆತ ಎಣ್ಣೆ ಬಂಡಿ ಏತಂದು ನಾನು ಅಂದಾಜತೆ ಪನ್ಪುಂಡು ಒಂಜಿ 5 6 ಚಮಚ ಬೊಕ್ಕ ಬೋಡಂಡ ಬೊಕ್ಕ ಪಾಡ್ಯರ್ನಾಂಡ್ ನಮಕ್ ಶೋಕಿತ್ ಎಣ್ಣೆ ಕಾಯೋಡು ಲೋ ಫ್ಲೇಮ್ ತೀಯೋಡು. ಬೊಕ್ಕ ಬೊಕ್ಕ ದಾದ ಗೊತ್ತುಂಡೆ ಬೊಕ್ಕ ದಾದ ಮಸಾಲ ಬೊಕ್ಕ ಪನ್ಪೆನೆ ಇತ್ತೆ ಈತೆ ಎಣ್ಣೆ ಕಾಯಿಂಡ ಇರ್ ಕಾಯರಂಡಲ್ಲ ಬುಡ್ಲಿ ಐತಾತೆ ಕಾಯೊಂದು ಇಪ್ಪಾಡು ರಪ ಕಾಯಿ ಜೊತ ಇಜ್ಜದ ಇರೇ ಬಡ ಬಂಡದ ಅವಕೇ ನೋಡೆ ಅವಕೇನು ಜಮ್ಮು ಏತ್ ಐಕ್ ಬೆಚ್ಚರ ಟೈಮ್ ದುಂಡ ಆತ್ ನೋಡತ. ನಮಕ್ ಫಸ್ಟ್ ಕಿತ್ತೆ ಮೈನ್ ಪಾಡ್ರಪ್ನ ಬೆಳ್ಳುಳ್ಳಿ ಬೆಳ್ಳುಳ್ಳಿ ಫಸ್ಟ್ ಪಾಡ್ರು. ಬೆಳ್ಳುಳ್ಳಿ ಫಸ್ಟ್. ಎಣ್ಣೆ ಕಾಯಿ ಒಂದು ಬರ್ತದೆ ಚೆಕ್ ಮಲ್ಪ್ಲಿಂಚ ಕೈವಾಡ್ಲ ಐಕೆ ಚೆಕ್ ಮಲ್ಪ ಬೆಚ್ಚಾಂಡ ಪಾಂಡಾಡು ಐಕೆ ಕೈವಾಡ್ರ ಅಜ್ಜಿ ಕೈ ಬಂಡ ಹಾಕ್ಲಿಕ್ಕೆಲ್ಲ ಕೈ ಜಲ್ಲತಾವ ಬಲ. ಓ ಕಾಯೊಂದುಂಡು ಬಕ ಕಾಯೊಂದುಂಡು ಅಂಚಿಂಚು ಮಿಕ್ಸ್ ಮಾಡ್ತಾರೆ ನಾನು ಇತ್ತೆ ನಮ್ಮ ಕಟ್ ಮಂತಿ ಒಂದು ಮುಂಚಿ ಪಾಡಗ ಮೆಣಸು ಪಾಡ ಮುಂಚಿ ಪಾಡಲೆ. ಏನ ಇಲ್ಲಿ ಏನು ಪದರಡು ಮುಂಚಿ ಬಂಡ ಏತ್ ಗೊತ್ತಾಗ್ತದೆ ಫೈಟ್ ಒಂಜಿ ಪುಂಡಿ ಅಟ್ ಪದ್ರಾಡೆ ಹೊತ್ತು ನಾ ಪುಂಡಿಡು ಅಂತ ಕಟ್ ಮಂತಿ ಅಂತ ಯಾಕೆ ಈಗ ಅಲತೆ ಗೊತ್ತಾಗ್ತೈತೆ ಏನು ಕೆಲವು ಏತ್ ಪಾಡ್ಯಾರ ಏತ್ ಪಾಡ್ಯಾರ ಮೆಕ್ಕಿಚ ಎಂಚದಕ್ಕೆ ಬಾಡ್ಯಾರ ನಾನು ಮಿಕ್ಸ್ ಮಾಡ್ಲಿ ಕೆಲವು ಎಣ್ಣೆ ತಿಂತಾರೆ ಈತ ಚೂರು ಟೇಸ್ಟ್ ಆಪ್ನ ಸೂಪರ್ ಟೇಸ್ಟ್ ಆಪ್ತೆ ಹೊರ ಟೇಸ್ಟ್ ಮಾಡ್ತಾರೆ ನನಗೆ ಮಕ್ಕ ಬಿನ್ನೇರು ಬರೋ ಬಣ್ಣ ಇಂಚಿನ ರೆಡಿ ಮಾಡ್ಲಿ ಸ್ಪೆಷಲ್ ಎಂಕ್ಲ ಕಜ್ಜಿ ಕಜ್ಜಿಪತ್ತು ಪುದರೆ ಇಂಚಿನ ಚಿಕನ್ ಚಿಂದ ಬಗ್ಗೆ ಇಂಚಿನ ಕಜಿಪು ಕಜಿಪು ನಿನ್ನ ಕಜಿಪೆದ್ದ ಬಗ್ಗೆ ಇಂಚಿನ ಚಿಕನ್ ಚಿಂದಾಮಣಿ ನಿಕ್ಲೆಗ್ ಇನ್ನೇ ಪೋಲೆ ಪೇಟೆಗ್ ಕೊನಲೆ ಕಜಿಪು ಮಲ್ಪ್ಲೆ ಎಂಚ ಬತ್ತದಂದು ಪಲ್ಲೆ ಕಜಿಪು ಹಾಂ ಕಜಿಪತ್ತಿ ಬಾಯಡಿಪುನ್ ಕಜಿಪೆ ಮಾರ್ರೆ ಚಿಕನ್ ಚಿಂದಾಮಣಿ ಮಲ್ಪುಲೆ ಎಂಚ ಮಲ್ಪುಲೆ ಇಂಚನೆ ಮಲ್ಪುಲೆ ಇಂಚನೆ ಮಲ್ಪುಲೆ ಇಂಚಲೆ ಮಲ್ಪುಲೆ ಬೊಕ್ಕ ಪುಳಿ ಪೂರ ದಾರ ಬೋಡು ನಿಜ್ಜಿ ಖಾರದ ಪೊಡಿ ಬೋಡು ನಿಜ್ಜಿ ಒಂದೊಂಜಿ ಸೂಪರ್ ಚಿಕನ್ ಚಿಂದಾಮಣಿ. ಬಾಬು ಬಾ ಬಾಬು ಬಲ ಲಾಯ್ಕ್ ಫ್ರೈ ಮಲ್ತೊನ್ಗ ಫ್ರೈ ಮಲ್ತೋನಿ ತಿನ್ನುಂಡು. ಕೆಮರ್ಮೆನ್ ಆಸೆ ಪಂಡ ಕೇನಡತ್ತ ಕಚಿಪ್ ಮಲ್ಪುನಗ ಯಾನ್ ಚಿಕನ್ ತಿನ್ಪುಜಿ ನೀ ಸಂಡೆ ಅತ್ತ. ಇದಕ್ಕಿತ್ತೆ ಇದಕ್ಕಿತ್ತೆ ದಾದಾ ಬೇವ್ರೆ ಬೇವ್ರೆ ಬೇವ್ರೆ. ಎಂಕೋರ ಇಂಚ ರೆಸಿಪಿ ಮಲ್ತದ ಚಿಕನ್ ಚಿಂತಾಮಣಿ ಇಂಕ್ ತೆರಿಪಲೆ ಇಂಚ ಬತ್ತನಂದು. ಇತ್ತೆ ಚಿಕನ್ ಪಾಡ್ಗ. ಮತ್ತೆ ಚಿಕನ್ ಮಣ್ಣ. ಹಾಂ, they chicken. ಮುಂಚಿದ ಕಲ್ಲರ್ ಕೋಡಿಗೆ ಬೊಕ್ಕ ಬಿಡ್ತೀನಿ. ಮಿಕ್ಸ್ ಮಾಡ್ತೇನೆ. ಇಂಚ ಕಲರ್ ಕಲರ್ ತೋಜಿನಿ. ಇದು ಬೊಲ್ದುಂಡಕ ಬೊಕ್ಕ ಮುಂಚಿದನೆ ಕಲ್ಲರ್ ಕಾಪು ಇಂದಾಪುಂಡು. ಎಂಚ? ತೂಲೆ, ಬೊಕ್ಕ ತೂಲೆ ಎಂಚ ಬಾಪುಂಡು ಕಜಿಪುಂಡು ಉಪ್ಪು. ಹಾಂ, ಕಜಿಪತ್ತಿಯ ಅವು ಕಜಿಪು ಕಜಿಪು ಪಂಡ ಚಿಕನ್ ಅವೇ ಅಭ್ಯಾಸ. ಚಿಕನ್ ಚಿಂದಾಮಣಿ ಇತ್ತೆ ಒಂತೆ ಪಾಡ್ದ ಬೊಕ್ಕ ಟೇಸ್ಟ್ ತೂದು ಮಧ್ಯೆ ಮಧ್ಯೆ ಚೆಕ್ ಮಲ್ಪತ್ತಾ ಗೊತ್ತಾಪುಂಡು. ಒಂದು ಒಣಸು ಲಾಯ್ಕ್ ಒಣಸು ಒಣಸು ಉಂಡತು. ಒಣಸಕ್ಕೆ ಮಲ್ಪುನತ? ಅನ್ಸತ್ತೆ. ಬೊಕ್ಕ ಚಪಾತಿ ಸೂಪರ್ ಆಪುಂಡು. ಚಪಾತಿಗೆ ಪೂರ ಆಪುಜವು. ಆಪುಂಡು. ನಮ್ಮ ಮಸಾಲೆ ಬೇತೆ ಮಸಾಲೆ ಒಂದು ರಡ್ಡು ಇಂಚಿನ ಬೊಕ್ಕ ಪನ್ಪೇನೆ. ಇಂಚಿನ ಮಂಜಲ್ ಪುಡಿ, ಚೂರು ಮಂಜಲ್ ಪುಡಿ ಕೊಡುವ. ಮಿಕ್ಸ್ ಮಾಡ್ತದೆ. ಮಿಕ್ಸ್ ಮಲ್ತಾಂಡು ಒಂತೆ ಪೊಟ್ಟು ಬುಡ್ಕಂದೇನು ಮುಚ್ಚಾಲ್ದಿದ್ದು. ಬೊಕ್ಕ ಬೊಕ್ಕ ತೂಕ ದಾದಾತು ನಮ್ಮ ಬೊಕ್ಕ. ಚಿಕನ್ ಚಿಂದಾಮಣಿ ರೆಡಿ ಆಂಡ್ ಆಂಡತ್ತ? ರೆಡಿ. ಬೇತೆ ಬೇಲೆಲ್ಲ ಉಂಡು ಚುಂದೆ ಬೇತನ್ ಚೆಕ್ ಮಾಡ್ಬಿಡತ್ತೆ. ಒಂದು ರೆಡಿ ಆಂಡತ್ತ? ಒಂದು ರೆಡಿ ಅಂದು ಏನು ಗೊತ್ತುಂಡೆ ಕಲರ್ ಬಂತುಲೆ ಮುಂಚಿದ ಕಲರ್ ಉಂಡತೆ. ಬೇತನ್ ಚೆಕ್ ಮಾಡ್ಪೊಚ್ಚನವ ಉಪ್ಪು ಚೆಕ್ ಮಾಡ್ಬಿಡತ್ತ. ಬೆಚ್ಚುಂಡು ಬರದೆ ಬೇಯ್ತು. ಬೇಯ್ತುಂಡ? ಬೇಯ್ತುಂಡ? ಬೇತನ ಉಪ್ಪು ಇಂಚ ತೂಡತ್ತಾ. ಹಾಂ, ಉಪ್ಪು ತೋಡು. ಉಪ್ಪು ಯಾವು? ಮುಂಚಿನ ಜಾಸ್ತಿ ತಗ. ಮುಂಚೆ ದಾದ ಉಂಡು? ಅಂತ ರುಚಿ ನಿಕ್ಕಂತೆ ಎಣ್ಣೆ ಬೇಕು. ಅವೇನ ಚಿಕನ್ ಚಿಂದನ್ನೆ, ಹಾಂ, ಚಿಕನ್ ಚಿಂದಾಮಣಿ ಆತ. ಚಿಕನ್ ಚಿಂದಣ್ಣೆ. ಚಿಂದನ್ನೆ ನನ್ನ ನೆರವೇರ್ಬೇಕು. ಚಿಕನ್ ಚಿಂದಾಮಣಿ. ಯಾನ್ ಪಕಡ ಗಮ್ಮತ್ ಪನ್ನಿ ಮಾರೆ. ಬನಲೆ ಫ್ರೈ ಮಾಡ್ತದೆ ಅಂಚೆ ಆತನ. ಕಲರ್. ಕಲರ್. ಓಕೆ. ಹಾಂ. ಓಕೆ ಓಕೆ. ಬೇರ್ಲ ತೂಂಡ ಕೇನ್ ಕೇನ್ ಹೊಡ್ಚಿ ಗೈಸ್. ನಾ ಬನಲೆ ದೆಕ್ಕು ಜರಂದು ಕೇನ್ ಹೊಡ್ಚಿ. ಏನಿ ದಾದ ಬಂಡಾರಿ ಇದು ಆಫ್ ಮಲ್ತಂಗ ಬಂದ್ ಮಲ್ತಂಗ. ವಾಂಡ. ಇಪ್ಪಡು ಸೈಡ್ ಇಪ್ಪಡಂಚಿ ಅವೇನಂತ ಎಡ್ಡೆ ಬನಲೆ ದೀಂಡ ಹಾಲಪ್ಪನ ಬನಲೆ ಉಂಡು. ಅಡಿಗೆ ಸಪ್ರೇಟ್ ಒಂಜೆಡೆ ಮಲ್ಪೊಡು ದೆಕ್ಕು ರಾಮಾಯಣ ಇರೆಗೆ. ಅವು ಕೂಡ ದಾದ? ನೀರುಳ್ಳಿ ಫ್ರೈ ಮಾಡ್ತ ನೋಡು. ಫ್ರೈ ಮಾಡ್ತ ನೋಡು, ಕೆಂಪು ಕಲರ್ ಅವಡು ಉಂಡು ಫ್ರೈ. ಅವ ಐಕೆ ವಾಟ್ರನ? ಎಣ್ಣೆಗೆ ಪಾಡ್ರ ಒಂದೆರಡು ಗ್ರೈಂಡ್ ಮಲ್ಪರ ಉಂಡು. ಅವನ್ ಗ್ರೈಂಡ್ ಮಾಡ್ತದೆ. ಬೊಕ್ಕ ಅನಕ್ ಚಿಕನ್ ಐಕ್. ಆಯ್ತು, ಮುಂಚಿದ. ಐಕ್. ಹಾಂ, ಮಿಕ್ಸ್ ಮಲ್ಪುಂಡು. ಅದು ಏನೋ ಬಂಡತ್ತ. ದಾಲೇಜ್ ದಾಲೇಜ್ ನೆಟ್ಟ ಮುಂಚಿ ಉಂಡತಾ ಮುಂಚಿಲ್ಲ ಒಂದು ನೀರುಳ್ಳಿ ಮಿಕ್ಸ್ ಬಂದು. ಇತ್ತ ಮುಂಚೆ ನೆತ್ತ ಪೂರ ಪೆಜ್ಜಾರ ಉಂಡ. ಹಾಂ, ಒಂತೆ ಜಾಸ್ತಿ ಆಯ್ತು. ಬೊಕ್ಕ ಐಕ್. ನೀರುಳ್ಳಿ ಪಾಡ. ಮಿಕ್ಸ್ಡ್ ವಾಟರ್ ಉಂಡು. ಹಾಂ, ಇಲ್ಲಿ ಜಾರ ಮಿಕ್ಸ್ ಮಲ್ಲ ಜಾರತ್ತು ಇಲ್ಲಿ ಜಾರ. ಇತ್ತ ಫ್ರೈ ಮಲ್ಪರ. ಹಾಂ, ಕೆಂಪು ಕಂದು ಬಣ್ಣ ಅವು. ನಾ ಬಿರಿಯಾನಿಗೆ ಬರೋ ಕಂದಡಿ ಬಣ್ಣ. ಕಂದಡಿ ಬಣ್ಣ ಅತ್ತು. ಕಂದು ಬಣ್ಣ. ಕಂದು ಬಣ್ಣ ಬಿರಿಯಾನಿಗೆ ಮಲ್ಪತ್ತೆ. ನೀರುಳ್ಳಿ ಫ್ರೈ ಮಲ್ತಂಬತ್ತಾ ಸೇಮ್ ಅಂಚನೆ. ಚಿಕನ್ ಚಿಂದಾಮಣಿ. ದಿನೋಲ್ ಒಂಜೇ ನನ್ನಿ ಮಲ್ತದ್ದು ಚಿಕನ್ ಗ್ರೇವಿ ಪೂರ ಮಲ್ತದ್ದು ಟೇಸ್ಟ್ ಚೇಂಜ್ ಚೇಂಜ್ ಮಲ್ತದ ಟೇಸ್ಟ್ಲ ಗೊತ್ತಾ ಮುಂಚೆ ಇಪ್ಪುಂಡು. ನಿಕ್ಲ ಪೋಲಿ ಪೇಟೆ ಪೋದು ಅಪ್ಪ ಪತಾಲೆ ಅಗ್ಲೆ ತೂನಾಗ ಬಾಯಿ ನೀರು ಬರೋದಾ. ಕೆಂಪು ಕಲರ್. ಎಣ್ಣೆ ತನಕ ಜಾಸ್ತಿ ಎಣ್ಣೆ ನೀರು ಚೂರ ಬಾಡ್ರಿ. ಚಿಕನ್ ಚಿಂದಾಮಣಿ ಫಸ್ಟ್ ರೆಡ್ ಗಟ್ಟಿ ನೋಡಿಯ ಟೇಬಲ್ನಿಗೆ ಇಂಚ ಮಗು ಪರಬ ಸುಮಾರು ಕೊಡ್ತಾಪ್ನತ್ತ ಅಂಚ ರಡ್ಡು. ದೊಡ್ಡ ಸಾರಿ ಮಾಟ ಮಾಡ್ತೀವಿ ಚಿಕನ್ ಚಿಂದಾಮಣಿ ಮಲ್ಪೋಡ. ರಡ್ಡು ಫಸ್ಟ್ ನೋಡು, ಗಟ್ಟಿ ಆಡು ಬಂದಿವರ ಗನ್ ಬಂದು ಗಟ್ಟಿ ಇತ್ತು ನನಗೆ ಬೇಲೆ ಅನ್ಪಡೆ. ಇನ್ನೊಂದು ಕ್ಯಾಮರಾಮ್ಯಾನ್ ಮಾರೆ ಏತು ನನ್ನ ಬಯ್ಯನ ಮಾರೆ ಬ್ಯಾಲೆನ್ಸ್ ಏನು ಬೇರೆ ಮೀಡಿಯಮ್ ಅಲ್ಲದೆ ಬ್ಯಾಲೆನ್ಸ್ ಕೊಡು ಗೊತ್ತಾ. ಮಕ್ಳಿಗೆ ಕೆಂಪು ಒಂದು ಕಂದು ಬಣ್ಣ ಇಂದ ತಜಪ್ಪ ಬ್ಯಾನ್. ಅಲ್ಲಿ ಕಂದೋಡಿ ಬಣ್ಣ, ಸಾರಿ, ಕಂದು ಬಣ್ಣ ಅಂಡು ಬತ್ತಂಡತ್ತ ಕಂದು ಬಣ್ಣ ಬತ್ತಂಡ. ಕಂದೋಡಿ ನೋಡಿ ಮಾರೆ ಏನ. ಆ ಕಂದು ಬಣ್ಣ. ಕ್ಯಾಮರಾಮ್ಯಾನ್ ಕರೆಕ್ಟ್ ಇಜ್ಜಿರು ಮಾರೆ. ಕ್ಯಾಮರಾಮ್ಯಾನ್ ಕರೆಕ್ಟ್ ಉಲ್ಲೆ, ಕಂದು ನಿಜ. ಬಣ್ಣ ಅಂಡ. ಒಂದು ದರಪ್ಪಾಡು ಬೆಚ್ಚ ಬೆಚ್ಚ ಕಡೆ ಎಣ್ಣೆ ಮಿಕ್ಸ್ ವರಿ ಅಂದ ನಮ್ಮ ಒಂದು ದರಪ್ಪಾಡು ಪಕ್ಕ ನೆಡ್ದಂತೆ ಮುಂಚೆ ಎತ್ತದು ಒಂದು ಒಟ್ಟಿಗೂ ನೀರು ಪಾಡಂತೆ ಗ್ರೈಂಡ್ ಮಾಡ್ತಾ ಬರೋಡು. ಆಯ್ತು, ಮುಂಚೆ ತೆಪ್ಪು. ಅವು ಹೋಗಿತ್ತು ಬೆಚ್ಚುಂಡದ ದರಪ್ಪಾಡು. ಬೆಚ್ಚಂಡ. ಮುಖ ಯಾನಂಜಿ ಮೂಜಿ ಮಲ್ಲ ಮಲ್ಲ ನೀರುಳ್ಳಿ ಮೂಡು ಇತ್ತು ಆಂಡು ಫ್ರೈ ಮಾಡ್ತಾನೆ ಅವು ನಮಗೆ ಕೊನಸ್ಸಿಗೊಂತೆ ಜಲ ತಿನ್ನೋಳಿ. ಚಂಡ ತನ್ನ ಗ್ರೈಂಡ್ ಮಲ್ಪರಂಡವು. ಏನ? Grind grind. ಗ್ರೈಂಡ್. ಗರ್ರ ಮಲ್ತಂಡೆ ಯಾವುದು. ಗ್ರೈಂಡ್ ಗ್ರೈಂಡ್ ಗಿರ್ರ. ಗರ್ರ. ಗ್ರೈಂಡ್ ಮಲ್ತಿ ಬಕ್ಕ ತಿಕ್ಕಗತ್ತ. ಗಿರ್ರ ಚಿಕನ್ ಕಿನ್ನೆ ಮಿಕ್ಸ್. ಮಿಕ್ಸಿ ಅತ್ತಾವ mixie jar. Mix jar. Mixie jar ಆಯ್ತಾ, ಮುಂಚೆ ತೆಪ್ಪರಂಡ. ಏತ್ ಮುಂಚಿ? ಮುಂತೆ. ಆಯ್ತು, ಮುಂಚೆ ಐಕೆ ಐಕ್ ಬಾರ್ದು ಮಿಕ್ಸ್ ಒಟ್ಟಿಗೆ ಮಿಕ್ಸ್ ಮಾಡ್ತದೆ. ಗಿರ್ರ ಅಂತಾನೆ ಅಂಡು ಸೌಂಡ್ ಬರೋಡು ಇದು ಸೌಂಡು ಇಂಚ. ಆ ಸೌಂಡ್ ಬರ್ಪುನ ಗಿರ್ರ. ಓಕೆ ಡನ್. ಕೀರ್ ಕ್ಯಾಮರಾ ಬೇರೆ ನೀಕು ಸೌಂಡ್ ಎಲ್ಲ ಪನೋಡು. ಬೇಗ ಬೇಗ ಪೆಜ್ಜಿ ಮಾರ್ರೆ, ಏತು ಪೊರ್ತು ಮುಂಚೆ ಬೆಜ್ಜಾರ ಏತು ಪೊರ್ತಿಯ ನನ್ನ ಪಾಡುಡಾ. ಪುಟ್ಟಿ ರೆಡಿ ಆತಳು. ಗ್ರೈಂಡ್ ಮಲ್ತಿ ಬೊಕ್ಕ ತಿಕ್ಕನ. ಹಾಂ, ಓಕೆ ಓಕೆ ಡನ್. ನಾನು ಗ್ರೈಂಡ್ ಮಲ್ಪರಂಡು, ಗ್ರೈಂಡ್ ಮಲ್ತಿ ಬೊಕ್ಕ ಚಿಕ್ಕದ. ದಾದ ಅಂದ್ ಬೊಕ್ಕ ತೂಕ ನಾನೇನು ಅಲ್ಪಡು. ಮಿಕ್ಸ್ ಮಾಡ್ತೇವೆ. ಗ್ರೈಂಡ್ ಮಲ್ತನ ಅವೇನಾ? ಚೂರು ಅಂತಾನೆ. ನಾವು ಗ್ರೈಂಡ್ ಮಲ್ತನ. ಹಾಂ, ನನ್ನ ಬಾಬು ಮುಲಾಯ್ಚಿ. ಗ್ರೈಂಡ್ ಮಲ್ತಿನ. ಮಿಕ್ಸ್ ಮಾಡ್ಕೊಂಡು ನೀರು ಬಾರ್ದಜಿ. ಗ್ರೈಂಡ್ ಮಲ್ತಿನ ನೆಕ್ ಪಾಡ್ದು. ಮಿಕ್ಸ್ ಮಾಡ್ತೀನಿ. ಮಿಕ್ಸ್ ಮಲ್ತು, ಮಿಕ್ಸ್ ಮಲ್ಪಡತ್ತ. ಆಮೇಲೆ ಕೊನಸು ಮಾಡ್ತಾರೆ, ಚೂರು ಗ್ರೇವಿ, ಒಂಚೂರು ಗ್ರೇವಿ ಗ್ರೇವಿ ಬರ್ಕೊಳತ್ತ. ಎತ್ತು ಸುಲಾಬುಂಡು ಗೈಸ್, ನಿಖಿಲ್ ಮಲ್ತಿಂಚನಿ ಚಿಕನ್ ಚಿಂದಾಮಣಿ. ಚಿಕನ್ ಚಿಂದಾಮಣಿ ಎಂಚ ಆಪುಂಡು ತೂಲೆ, ನಿಕುಲ ಮಲ್ಪುಲೆ, ಟ್ರೈ ಮಲ್ಪುಲೆ, ಎಂಚ ಆಪುಂಡು ತೂಲೆ. ಮಸಾಲ ದಾಲ ಇಜ್ಜಿ. ಮಸಾಲೆ ಪೂರ ದಾಲ್ ಇಜ್ಜಿ. ಎಂಕ್ಲೆಗ್ ಇಷ್ಟ ಅಂಡ್. ಏನಪುರ ಪಾಡ್ರ ಮುಂಚಿ? ಬೆಳ್ಳುಳ್ಳಿ. ಮುಂಚಿ, ಬೆಳ್ಳುಳ್ಳಿ, ಬೇವರೆ ಸೊಪ್ಪು, ಮಂಜಾಲ್. ಮಂಜಾಲ್ದ ಪೊಡಿ. ಎಣ್ಣೆ. ಎಣ್ಣೆ. ಉಪ್ಪು, ಮಂಜಾಲ್. ಕುಡ ಮಂಜಾಲ್ ಎಣ್ಣೆ. ಮತ್ತೆ ಲಾಸ್ಟ್ ಬೋಡೋಣ ಬೇರೆ ಸೊಪ್ಪು, ಬೇರೆ ಸೊಪ್ಪು ಪಾಡ್ಜಿನೆಲ್ಲ, ಕೊತ್ತಂಬರಿ ಸೊಪ್ಪು ಪಾಡ್ಜಿನೆಲ್ಲ ಹಾಕ್ಲು, ಬೇರೆ ಸೊಪ್ಪು ಹತ್ತು ಕೊತ್ತಂಬರಿ ಸೊಪ್ಪು. ಕೊತ್ತಂಬರಿ ಸೊಪ್ಪು, ಕೊತ್ತಂಬರಿ ಸೊಪ್ಪು ಪಾಡೊಲಿ. ಬೋಡಣ್ಣ ಪಾಡೊಲಿ, ಪಾಡ್ಜಿನ ಜಲ್ಲ ಆಯ್ಕಪ್ಪ. ಕೊತ್ತಂಬರಿ ಸೊಪ್ಪು ಪಾಂಡ ಒಂಚೂರು ಸ್ಮೆಲ್, ಕೊತ್ತಂಬರಿ ಸೊಪ್ಪು ಟೇಸ್ಟ್ ಇತ್ತು. ಐತನೆ ಫ್ಲೇವರ್ ಒಂಚೂರು ಬರ್ಪನೆಕ್ಲ. ಹೋಟೆಲ್ ಪೂರ ಪೋದು ಮಸ್ತ್ ದುಡ್ಡು ಖರ್ಚು ಮಲ್ಪುನ ಗೊತ್ತಾ ಇಲ್ಲಾಡು ಇಂಚನೆ ಮಲ್ತದು ಒಟ್ಟು ಕುಳ್ಳುದು ತುಲೆ ಎಂಚ ಬತ್ತಂತುಲೆ ಚೂರು ಚಿಕನ್ ಚಿಂದಾಮಣಿ ಡೆಕೋರೇಷನ್ ಡೆಕೋರೇಷನ್ ಮಲ್ಪಡತ್ತೆ ಜಿನೆಟ್ వచ్చేదా. ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಒಂಜಿ 5 ನಿಮಿಷ ಬುಡ್ಕು ನೆಟ್ಟಿ ಡ್ರೈ. ಅಡೆ ಫೈನಲ್ ಅತ್ತ? ಫೈನಲ್. ಅಡೆ ಫೈನಲ್ ಆಂಡ್ ಚಿಕನ್ ಚಿಂದಾಮಣಿ ರೆಡಿ ಆಂಡ್. ಟೇಸ್ಟ್ ಮಂತ್ಲ ತುಜಪ್ಪ ಬೇನೆ ಇಂಚ ಬತ್ತ ಬಂಡದು. ఒక ಟೇಸ್ಟ್ ಮಲ್ಪುಗ. ಕೆಮರ್ ಮೇನ್. ರೆಡಿ ಆಂಡ್ ಅತ್ತ? ಕೆಮರ ಮೇನ್ ಉಳ್ಳರತ್ತೆ ಟೇಸ್ಟ್ ಮಂತ್ ತುಜಪ್ಪ ಬೇರೆ ಉಳ್ಳರತ್ತ. ಹಾಂ, ಯಾನ್ ಉಲ್ಲೆ ಉಲ್ಲೆ. ಅರೆ. ಯಾನ್ ಆ್ಯಪಲ್ಲ ಉಲ್ಲೆ. ಪಜಿ ಪೂರ್ದು ಬಾರ ಮನಸ್ಸಿಜ್ಜರಿಗಿನಿ ಓ. ಯಾತ ಬೊಕ್ಕ ತಿಕ್ಕಗತ್ತ ರೆಡಿ ಆಂಡ್ ಫೈನಲ್ ಆಂಡ್. ಉಪ್ಪು ಬಡಣ ಚೆಕ್ ಮಲ್ಪ್ಲೆ. ಉಪ್ಪು ಬಡನ ಚೆಕ್ ಮಲ್ತ್ ಪಾಡೊಲಿ. ಎಲ್ಲ ಕರೆಕ್ಟ್ ಉಂಡು. ಉಪ್ಪು ಇತ್ತೆ ನೆಕ್ ಯಾವ ಒಂದು ತೋಜುಂಡು. ಉಪ್ಪು ತೋಜಿಜ್ಜಿ. ಅಂಡ ಯಾವು. ಉಪ್ಪು ತೋಜ್ಜಿ. ಉಪ್ಪು ತೋಜಿಜ್ಜಿ ತುಲೆ, ಉಪ್ಪು ತೋಜಿಜ್ಜಿ ಅಂಡ ಅವು ತೂವಡತ್ತೆ ಯಾವ ತಪ್ಪು ಯಾವತ್ತ. ಚಿಂತಾಮಣಿ ರೆಡಿ. ಚಿಕನ್ ಚಿಂದಾಮಣಿ ರೆಡಿ ಆಂಡ್. ತೂಕ ಬೊಕ್ಕ ತೂಕ ಎಂಚ ಆತನಂದು ಟೇಸ್ಟ್ ಮಲ್ಪನಾಗ ತೂಕ. ಫೈನಲ್ ಆಂಡ್. ಚಿಕನ್ ಚಿಂದಾಮಣಿ ರೆಡಿ ಆಂಡ್. ಅಂಚನೆ ಕೋರಿ ಸಾರು ಎಂಚ ಅಣ್ಣ ಟೇಸ್ಟ್. ಕೋರಿ ಸಾರು ಚಿಕನ್ ಚಿಂದಾಮಣಿ ರೆಡಿ ಆಂಡ್. ಹಾಂ, ಬಟ್ಟಲ್ ಸರ್ತದಿಲ್ಲ ಮಾರೆ, ಏನು ಕ್ರಾಸ್ ನಿಕ್ಕು ಉನಸ್ ಬಟ್ಟಲ್ ದಿವರ ಎಂಚ ಅಂದ್ನಲ್ಲ ಗೊತ್ತುಜ್ಜಿ ಅವಲೇ ಅನ್ ಪಂಡು ಕೊರಡು. ಸೂಪರ್. ನಿಕುಲ ಟ್ರೈ ಮಲ್ಪ್ಲೆ. ತುಕ ಓ ಚಿಕನ್ ತುಕ ಜಪ್ಪು ಚಿಂದಾಮಣಿ ಅಂತ ಜಪ್ಪು ಚಿಂದಾಮಣಿ ಚಿಂದಾಮಣಿ. ಹ್ಞೂ. ಸೂಪರ್. ಹ್ಞೂ, ಸೂಪರ್ ಅಂಡ ಟೇಸ್ಟ್ ಉಂಡಾ ನನ್ನ ತೆಂಕುಲ್ಲ ಟೇಸ್ಟ್ ತೂವಲಿಯಾ. ಡನ್. ಓಕೆ ತಾ, ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ. ಬಾಯ್ ಬಾಯ್ ಗಾಯ್ಸ್, ಮಾತ್ರೆಗಳ ಬಾಯ್. ಓ ಓ.